ಮರಿಯಲ್ದಪ್ಪ ಒಂದೇನು ಮಲ್ಪೊಲಿ ಅಥವಾ ಒಂದೇನು ಮಲ್ಪೊಲಿ ಅತ್ತಂದಾಣ ಒಂದರ ಡೆವಿನ್ಲ ಮಲ್ಪೊಲಿ. ನಮಸ್ಕಾರ, ಕೌಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಕ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ನೆಕ್ಲೆ ವಿಡಿಯೋ ಇಷ್ಟ ಏನಲ್ಲ ಲೈಕ್ ಕೊರ್ರೆ ಖಂಡಿತವಾದ್ಲ ಮರೆಪಡೆ ಅಂಚನೆ ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪಲೆ ಚೂರ್ಲ ಪೊರ್ತಿವಿ ಅರ್ಥ ಮಲ್ಪದ ಅಟ್ಟೆಲ್ ಸೊನ್ನರ್ಗ ತುಳುನಾಡದ ಅಟ್ಟೆಲ್ ಪನ್ನಗ ಮಸಾಲೆನ ಪೊತ್ಪೊಡೆತೆ ಆಯ್ಕೆ ಪೊಡಾದು ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ 30 ml ದಾತ ತಾರೆದೆನೆ ಮೆಪ್ಲೆ ಎಣ್ಣೆಕಾಯಿನ ಬನ್ನಾಗ ಗೆಂತದ 10 ಬ್ಯಾಡ್ಗಿ ಮುಂಚೆ ಪಾಡ್ದ ಪತ್ಲೆ ಕಾಲು ಎಲೆ ಚಮಚದಾತ ಮೆತ್ತ ಅಂಚನೆ ಅರ್ಧ ಎಲೆ ಚಮಚದಾತ ಸಾಸೇಮಿ ಅರ್ಧ ಮಲ್ಲ ಚಮಚೆಡ 10 ನಾತ ಕೊತ್ತಂಬರಿ ಅಂಚನೆ ಅರ್ಧ ಮಲ್ಲ ಚಮಚೆಡ 10 ನಾತ ಎಡ್ಡೆ ಮುಂಚಿ ಕಡೆಕ್ ಅರ್ಧ ಎಲೆ ಚಮಚದಾತ ಬೀರ್ದರಿ ಪಾಡ್ದ ಪತ್ಲೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕವಣೆ ಲಾಯ್ ಘಮ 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 ಬನ್ನಗ ಬಣಲಿನ ಜಾವಲೆ ಅಂಚೆನೆ ಸಂಪೂರ್ಣ ಚಪ್ಪಾಯರು ಬಿಡಲೆ ಸಂಪೂರ್ಣ ಚಪ್ಪಾಯ ಬಕ್ಕ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ತಿತ್ತೊನ್ಲೆ ಇತ್ತೆ ಒಂಜಿ ಗಡಿ ಪಿರಿದಿತ್ನ ತಾರಾಯ ಪಾಡ್ಲೆ ಒಂಜಿ ಗಡಿ ಪಂಡ ಅರ್ಧ ತಾರಾಯತ್ತೆ ಬಕ್ಕ ಬೋಡು ಪುನಾತ್ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಇತ್ತೆ ಅವೇ ಬಣ್ಣಲಿನ ಕೊಡವಲ್ಲ ತುಡ್ದಿಲೆ ದೆಕ್ಕದ ಗಲಾಸ್ನ ಆಗತ್ತೆ ಇಜ್ಜಿ ಬಕ್ಕ ಬಣ್ಣಲಿಗೊಂದ ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ 30 ml ದಾತ ತಾರೆದೆಣ್ಣೆ ಮೆಪ್ಲೆ ಎಣ್ಣೆಕಾಯದ ಬನ್ನಾಗ ಅರ್ಧ ಎಲೆ ಚಮಚದ ಸಾಸಮಿ ಪಾಡ್ಲೆ ಸಾಸಮಿ ಪಟ ಪಟ ಪುಡವನಗ ಒಂಜಿ ಮಲ್ಲ ಚಮಚದಾತ ಉರ್ದಬೇಳೆ ಪಾಡ್ಲೆ ಇತ್ತೆ ಒಂಜಿ ದಂಟದಾತ ಬೇಸೊಪ್ಪ ಆಡ್ದ ಮಕ್ಳೆ ಇತ್ತೆ ಒಂಜಿ ಮೂರ್ದೀತಿನ ಚೀತಿನ ನೀರುಳ್ಳಿ ಪಾಡ್ದ ಮಕ್ಳೆ ನೀರುಳ್ಳಿನ ಬೇಗ ಬಾಡಾವೇರೆ ಒಂಜಿ ಎಲೆ ಗೀಸೆಲ್ ಚಮಚದಾತ ಉಪ್ಪೆರ್ಕದ ಮಕ್ಳೆ ಬಕ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಅವ್ರೆ ಖಂಡಿತ ಮರೆಪಡೆ ದೋಸ್ತಿ ಆಡ್ಲೇಡ ಅಂಚಿನ ಶೇರ್ಲ ಮಲ್ಪೆ ನೀರುಳ್ಳಿ ಬಾಡೊಂದು ಬನ್ನಗ ಅರ್ಧ ಎಲೆ ಚಮಚದಾತ ಮಂಜಲ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇತ್ತೆ ಒಂತೆ ತುಂಬ ಅರೆ ದಿನ ಅರೆಪ್ಪುನ ಸಂಪೂರ್ಣ ಮೈತದ ನೀರುಳ್ಳಿ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇತ್ತೆ ಅರೆ ದಿನ ಬ್ಲೆಂಡರ್ ಜಾರಡೆ ನೀರು ತೊರತ ಮೈಪ್ಲೆ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ರುಚಿ ತೂದು ಬೋಡುತ್ತನಾತ್ ಉಪ್ಪಿರ್ಕದ ಮಿಕ್ಸ್ ಮಲ್ಪಲೆ ಮುಲ್ಪ ನಮ್ಮ ಸುಮಾರು ಉಪ್ಪು ದೋಸೆ ಮಲ್ತೀವಿ ಒಂದ ಮಲ್ಮಲ್ಲ ತುಂಡು ಮಲ್ಪಲೆ ದಾಯಪಂಡ ಅರೆಪ್ಪ ಪಾಡಿ ಬಕ್ಕ ಅವು ಪುಡಿ ಅವರೇ ಬಲ್ಲೆತೆ ಉಪ್ಪು ದೋಸೆಗೆ ಕಪ್ಪ ರೋಟಿ ಪಂಡದ್ಲ ಪನ್ಪೇರು ಅಂಚನೆ ಊಡು ದೋಸೆ ಪಂಡದ್ಲ ಪನ್ಪೇರು ಇತ್ತೆ ತುಂಡು ಮಲ್ದಿನ ಉಪ್ಪು ದೋಸೆನ ಅರೆಪ್ಪಗೆ ಪಾಡಂಪೊಲೆ ಕೆಲವರೆ ಕಪ್ಪ ರೋಟಿ ಓಡು ದೋಸೆ ಅಥವಾ ಉಪ್ಪು ದೋಸೆ ಎಂಚ ಮಲ್ಪುನಿ ಪಂಡದ ಗೊತ್ತುಪ್ಪಂದ ಅಂಚಿನಕಲ ತೂದು ಕಲ್ತೊನ್ಲೆ 4 ಕಪ್ಸ್ ತಾತ ದೋಸೆ ದರಿನ ಕಡಿಮೆ 2 ತಾಸು ಹಣ್ಣಲ್ಲ ನೆನಪು ನೆಡ್ತಾವ್ರ ಕಡೆವರೆ ಅನುಕೂಲ ಸುಮಾರು 2 ತಾಸು ಆಯ್ಬಕ್ಕ ಕಡೆಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾದೆ ತೊನ್ಲೆ 2 ತಾಸು ನೆನೆ ತಿತ್ತಿನ ದೋಸೆ ದರಿನ ಐತ ನೀರಿನ ಅರ್ಥದ ಪಾಡ್ಲೆ 4 ಕಪ್ಸ್ ತಾತ ದೋಸೆ ದರಿಕ 2 ಕಪ್ಸ್ ತಾತ ಪಿರಿದಿತ್ನ ತಾರಾಯ್ ಈತ ಪ್ರಮಾಣಗ ಒಂಜಿ ಎಲೆ ಗೀಸೆಲ್ ಚಮಚದಾತ ಉಪ್ಪು ಬಕ್ಕ ಬೊಡುಪುನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಕಡೆದೀತಿನವನೇ ಇಂಚಿನ ಒಂಜಿ ತೋಪುಡ್ದಿತ್ತೊನ್ಲೆ ನಮ್ಮ ಮಸ್ತ್ ಪ್ರಮಾಣ ಬಂದ ಕಡೆವನೆ ಹಿಡ್ದವ್ರ ನಮಕ್ ಮೂಜಿ ಸರ್ತಿ ಕಡೆ ಹೊಡಾಂಡ ತುಲೆ ಈತ ಪ್ರಮಾಣದ ಬಂದೋಗು ನಮ್ಮ 2 ಎಲೆ ಗೀಸೆಲ್ ಚಮಚದಾತ ಉಪ್ಪು ಗಲಸದ ಕಡೆವನಗನೆ ಬಂದವಂತೆ ದಪ್ಪ ಎತ್ಲಕೊಂಡು ಆಯ್ಕೊಂತೆ ನೀರು ಮೈತದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಬಂದ ಏತು ದಪ್ಪ ಉಪ್ಪೋಡು ಏತು ತೆಲ್ಪು ಉಪ್ಪೋಡು ಪಂಡದ ನಿಕ್ಲೇತುದು ಅಂದಾಜಿ ಮಲ್ತೊನ್ಲೆ ಸಾಮಾನ್ಯವಾದ ಕಪ್ಪ ರೋಟಿದ ಬಂದನ ಉರ್ಗಾವು ಜೇರ ಆಣ ನಮ ಅಂಚತ್ ನಮ್ಮ ಮೂಜಿ ತಾಸು ಉರ್ಗಾವ ಅಪ್ಪಗ ದೋಸೆ ಬಾರಿ ಲಾಯ್ಕ್ ಬರ್ಕೊಂಡು ದೋಸೆ ಕಾಯ ಹೊಡೆದುಂಬು ಊಡನ ಕಡಿಮೆ 5 ನಿಮಿಷ ಹದ ತೋಟು ಬೆಚ್ಚವರದಿಲೆ ಊಡು ಬೆಚ್ಚಾಯಬೇಕ ಒಂತೆ ತಾರದ ಎಣ್ಣೆಡೆ ಚೇತೊನ್ಲೆ
ಇತೆ ಎಣ್ಣೆ ಕಾಯರೆ ಜಾಸ್ತಿ ಪೊಡ್ತು ಬುಡ್ಚಾಂಡ್ ದಾಯ ಪಂಡ ಊಡು ಕಾಯ್ದತ್ತನತೆ ಇತೆ ರೆಡ್ ಸೌಂಡ್ ದಾತ್ ಬಂದ ಮೈಪ್ಲೆ ಇತೆ ಮುಚ್ಚಲ ಪಾಡ್ದ ಹದ ತೋಟು ಮೂಜಿ 4 ನಿಮಿಷ ಕಾಯಲೆ ಮೂಜಿ 4 ನಿಮಿಷ ಆಯ್ಬಕ ದೋಸೆ ಲಾಯ್ಕ್ ಕಾಯ್ದನತೆ ಲಾಯ್ಕ್ ಉಬ್ಬುದುಂಡು ನನ ದೆಪ್ಪೊಲಿ ತೂಲೆ ಎಣ್ಣೆ ಪಾಡ್ನಿಡ್ದವರ ದೆಪ್ಪೆರೆಗ್ಲ ಬಾರಿ ಸುಲಭ. ದೋಸೆ ಅರೆಪುಡ ಲಾಯ್ಕ್ ಕೋಟಾಂಡ ಯಾವು ನನ್ನದಲ್ಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪೊಲೆ ಸುರುಕಾದ ಇಂಚಿನ ಒಂಜಿ ಮಲ್ಲ ಬಾಜ್ಯ ನೋಡು ತೆಲ್ಪು ತಾರಾಯ್ದ ಪೇರು ಕೊದ್ದಿರೆದಿಲೆ ಒಂದು ಒಂಜಿ ಇಡೀ ತಾರಾಯ್ಡಿ ದೇದಿನಂಚಿತ್ತಿನ ತೆಲ್ಪು ತಾರಾಯ್ದ ಪೇರು ಒಂಜರೆ ಕಪ್ಸ್ ಹಿಡ್ದು 2 ಕಪ್ಸ್ ತಾತ್ ಬೆಲ್ಲ ಪಾಡ್ಲೆ ನಿಕ್ಲೆ ಏತ್ ಚೀಪೆ ತಿನ್ಪಾರ ಐತ ಪ್ರಕಾರ ಇಂಚ ಕರಡ ಒಂದಿತ್ಲಕ್ಕ ಬೆಲ್ಲ ಕರವಡ ಬೆಲ್ಲ ಕರದ ಪಾಕ ಆಯ್ಬಕ್ಕ ಆಜಿ ಉಪ್ಪು ದೋಸೆನ ತುಂಡು ಮಲ್ತದ ಪಾಡ್ಲೆ ಉಪ್ಪು ದೋಸೆನ ಕಪ್ಪ ರೋಟಿ ಪಂಡದ್ಲ ಪನ್ಪಿರತೆ ಅಂಚಿನ ಊಡು ದೋಸೆ ಪಂಡದ್ಲ ಪನ್ಪಿರತೆ ಇತ್ತ ಒಂಜಿ ಇಡೀ ತಾರಾಯಡಿ ದೇದಿನಂಚಿತ್ತಿನ ದಪ್ಪ ತಾರಾಯದ ಪೇರುಂಡತೆ ಅವೇನ್ ಇತ್ತೆ ಸಂಪೂರ್ಣ ಮೈಪ್ಲೆ ಇತ್ತೆ ಎನ್ಮ ಏಲಕ್ಕಿನ ಗುದ್ದದ ಪಾಡ್ಲೆ ಅಂಚಿನ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಬೇರೆ ಈ ನಮನೆ ಕೊದ್ದೇರೆ ಸುರು ಆವನಗ ಸ್ಟವ್ ಬಂದ್ ಮಲ್ಪುಲೆ